ಕರ್ನಾಟಕ ರಾಜ್ಯಡ್ ಬಾರಿ ಪೆರ್ಮೆದ ಬುದ್ಧಿವಂತೆರ್ನ ಜಿಲ್ಲೆ ಪಂಡ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆ. ಅಭಿವೃದ್ಧಿದ ಪಜ್ಜೆ ದಿವೊಂದಿಪ್ಪುನ ಕುಡ್ಲದ ಬೆರಿಕ್ ಬರ್ಪುನವ್ವೇ ಇತಿಹಾಸ ಪ್ರಸಿದ್ಧ ವಿಶ್ವವಿಖ್ಯಾತ ಜೈನಕಾಶಿ ಮೂಡಬಿದ್ರಿ. ಕಲೆ, ಸಂಸ್ಕೃತಿ, ಸಂಪ್ರದಾಯೊಲೆನ್ ನನಲಾ ಒರಿಪಾವೊಂದು ಬೈದಿನ ಊರು ಉಂದು. ಜಾತ್ರೆ, ಕೋಲ, ನೇಮೋತ್ಸವದ ಭಕ್ತಿದ ಭಂಡಾರದೊಟ್ಟಿಗೆ ಯಕ್ಷಗಾನದ ಪೊರ್ಲು, ಪಿರಾಕೃತಿ ನಡತೊಂದು ಬೈದಿನ ಕಂಬುಳದ ಸಂಭ್ರಮ. ಅಬ್ಬಾ, ಒಂಜ ರಡ್ಡ ಪದ ಮಾತ್ರಡು ಮುಗಿಯೊಂದಿನಾತ್ ಸಂಪ್ರದಾಯದ ಗೊಂಚಿಲು. ಆತೆ ಅತ್ತಂದೆ ಐತಿಹಾಸಿಕ ಪ್ರವಾಸಿ ತಾಣ ಸಾರಕಂಬುದ ಬಸದಿ, ಬೆದ್ರಗ್ ಕಿರೀಟದಲಕ ಮಿಂಚುನ ಕೊಡಿಂಜ ಕಲ್ಲುದ ಮೆರುಗು, ಶಿಕ್ಷಣ ಕ್ಷೇತ್ರ ಅತ್ತಂದೆ ಪ್ರತಿಯೊಂಜಿ ಕ್ಷೇತ್ರೊಡುಲ ಅಭಿವೃದ್ಧಿದ ತಾದಿನ ಪತಿದಿನ ಮೂಡಬಿದ್ರೆಡ್ದ್ 80 ಕಿಲೋಮೀಟರ್ ಕ್ರಮಿಸಾನಗ ತೋಜುನವ್ವೇ ಪುಚ್ಚಮೊಗರು ಅಲಿಯಾಸ್ ಪುಚ್ಚೇರ್. ಅಂಚಿಡ್ದ್ ಇರುವೈಲ್ ದಪ್ಪೆ ಶ್ರೀ ದುರ್ಗಾ ಪರಮೇಶ್ವರಿನ ಕೃಪಾಶೀರ್ವಾದ, ಇಂಚಿಡ್ದ್ ಊರ್ದ ರಕ್ಷಣೆಗೆ ಪುನಃ ದೈವಕುಮಾರ ಕೊಡಮಣಿತ್ತಾಯ ಜುಮಾದಿ ದೈವಲ್ಯನ ದಿವ್ಯ ಶಕ್ತಿಡ್ ನನಂಜಿ ಮೇಟ್ ಶ್ರೀ ಸಿದ್ಧಲಿಂಗೇಶ್ವರನ ಮನ್ನಡ್ ಸಾಕಾರ ಪಡೆಯಿನ ಶ್ರೀ ಗುರು ಅಂಬಾ ಮಹಾಮಾಯ್ ಪನ್ಪಿನ ಆದಿಶಕ್ತಿನ ಭಕ್ತಿದ ಉಜ್ಜಾಲೆಡ್ ಭೂಮಿ ಅಪ್ಪೆಗ್ ಸಿರಿ ಸಿಂಗಾರ ಮಲ್ತಿಲಕ್ಕ ಪಚ್ಚೆ ಸಿರಿ ಐಸಿರದ ಕಂಗತೋಟ, ಕಾಡಗುಡ್ಡೆ, ಕಂಡಪುಣಿ, ತೋಡಮರ್ಗಿಲ್, ಸಂಕಸಾದಿ ಇಂಚಿಡ್ದ್ ಭೂಮಿ ಅಪ್ಪೆನ ಸೀರದ ಸೆರಂಗದಲಕ ಪರಪುನ ಪಲ್ಗುಣಿ ತುದೆ. ಜಾತಿ ಮತ ಭೇದ ಇಜ್ಜಂದೆ ಹಿಂದೂ ಕ್ರೈಸ್ತ ಮುಸಲ್ಮಾನೆರ್ ಒಂಜೇ ಅಪ್ಪೆನ ಜೋಕುಲೆಲಕ ಪುಚ್ಚೇರಿದ ಮಟ್ಟೆಲ್ಡ್ ಶಾಂತಿ ಸಹಬಾಳ್ವೆಡ್ ಬದ್ಕೊಂದಿಪ್ಪಿನ ಪೊರ್ಲುನು ಏತುಂದು ಪುಗರುನಿ. ಉಂದುವೇ ಪುಚ್ಚೇರಿದ ಒಂಜಿ ಮರ್ಗಿಲೆಡ್ ಚಿಗುರು ಮೀಸೆದ ಮುಗುರು ತೆಲಿಕೆದ ಪೊರ್ಲ ಜವನೆರ್ನ ಆಸಕ್ತಿ ಬೊಕ್ಕ ಹುಮ್ಮಸ್ತ ಮಿತ್ತ್ ರೂಪ ಪಡೆಯಿನ ಈ ಕಿರುಚಿತ್ರನೇ ಕುಸಾಲ್ಗ್. ಕುಸಲ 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 ಕುಸಲಿಯೇ ಉಂದು ಕುಸಲ ಕುಸಲಿಯೇ ನಮ್ಮ ಜೀವನಡ್ ಒಂಜಿ ಕುಸಲ ಗೊಬ್ಬುಯೇ. ಹೇ ಕುಸಲ ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ ನಮ್ಮ ಜೀವನಡ್ ಒಂಜಿ ಕುಸಲ ಗೊಬ್ಬುಯೇ. ತುಳುನಾಡು ನಡಪಿನ ಕುಸಲ ಉಂಡಿಯೇ, ತುಳುನಾಡು ನಡಪಿನ ಕುಸಲ ಉಂಡಿಯೇ, ನಮ್ಮ ಮಾತಿರ್ಲ ಮೂಲು ಕುಸಡು ಉಪ್ಪುಗಯೇ. ಕುಸಲ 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 ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ ನಮ್ಮ ಜೀವನಡ್ ಒಂಜಿ ಕುಸಲ ಗೊಬ್ಬುಯೇ. ಏಯ್ ಕೇನೇರೆ ಪೊರ್ಲುದ ನಮ್ಮ ಭಾಷೆಯೇ, ಅವ್ವೇ ಮೋಕೆದ ನಮ್ಮ ತುಳು ಭಾಷೆಯೇ. ಏಯ್ ಕೇನೇರೆ ಪೊರ್ಲುದ ನಮ್ಮ ಭಾಷೆಯೇ, ಅವ್ವೇ ಮೋಕೆದ ತುಳು ಭಾಷೆಯೇ. ಎತ್ತುಂಚಿ ಪ್ರೀತಿದ ನಮ್ಮ ಉಡಲಿಯೇ, ಅಂಚೆನೆ ಪೊರ್ಲುದ ತುಳುನಾಡಿಯೇ. ಕುಸಲ ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ ನಮ್ಮ ಜೀವನಡು ಒಂಜಿ ಕುಸಲ ಗೊಬ್ಬುಯೇ. ಅರೆರೆರೆ ಕುಸಲ ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ ನಮ್ಮ ಜೀವನಡು ಒಂಜಿ ಕುಸಲ ಗೊಬ್ಬಿಯೇ. ಕುಸಲ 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 ಕುಸಲ. ದೈವ ದೇವರು ನೆಲೆ ಆಯಿನ ಆಯಿನ ಊರು ಒಂದಿಯೇ ಕೈ ಜೋಡಿದು ನಮಕೇನುಗ ಎಡ್ಡೆ ಬಾಳುವೆ. ಹೇ ದೈವ ದೇವರ ನೆಲೆ ಆಯಿನ ಊರು ಉಂದಿಯೇ ಕೈ ಜೋಡಿದು ನಮಕೇನುಗ ಎಡ್ಡೆ ಬಾಳುವೆ. ಆಯ್ ಅಂಚ ಇಂಬೆ ಇಂಚ ನಂಕ ದಾಯಗ, ಆಯ್ ಅಂಚ ಇಂಬೆ ಇಂಚ ನಂಕ ದಾಯಗ, ನಮ್ಮ ಖುಷಿ ಟುಪ್ಪುಗ ತಿಳಿತು ನಲಿತದು. ಕುಸಲ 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 ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ, ನಮ್ಮ ಜೀವನಡು ಒಂಜಿ ಕುಸಲ ಗೊಬ್ಬಿಯೇ. ಅರೆರೆರೆ ಕುಸಲ ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ, ನಮ್ಮ ಜೀವನಡು ಒಂಜಿ ಕುಸಲ ಗೊಬ್ಬಿಯೇ. ತುಳುನಾಡು ನಡಪಿನ ಕುಸಲು ಉಂದಿಯೇ, ತುಳುನಾಡು ನಡಪಿನ ಕುಸಲು ಉಂದಿಯೇ, ನಮ್ಮ ಮಾತೆಲ್ಲ ಮೂಲು ಕುಸಲು ಉಪ್ಪುಗಯೇ. ಕುಸಲ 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 ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ, ನಮ್ಮ ಜೀವನಡು ಒಂಜಿ ಕುಸಲ ಗೊಬ್ಬಿಯೇ. ಕುಸಲ ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ, ನಮ್ಮ ಜೀವನದ ಒಂಜಿ ಕುಸಲ ಗೊಬ್ಬಿಯೇ. ऐ ಕುಸಲ್ ಕುಸಲ್ ಕುಸಲ್ಗೆ. ಹಲೋ ಅಂದು ಯಾನ ಕದನಿ ಮನಪಿ ಅಂದ ಅಂದ ಅಂದು ನಮ್ಮ ಐಕ್ಯತೆ ಇಪ್ಪುನು. ಸರಿ ಸರಿ ಪಂಡ ಸೌಂಡ್ ಐಟ್ ಕೆಲವು ನಮ್ಮನಿ ಉಂಡು, ಎಲ್ಲಿ ಮಲ್ಲ ಎಲ್ಲಿ ಮಲ್ಲ ಉಂಡು ಅಂದ ಅಂದ ಅಂದು. ಓ ಹಾಂ ಇರೇಗ ಸೌಂಡ್ ಇತ್ತಿನ ಅಲ್ಲ ಮಲ್ಪುಗ ಅಂದೆ. ಸರಿ ಸರಿ ಆ ವಾ ವಾ ಏಪ ಉಂಡು ಅಡ ಉಂಡು. ಸರಿ ಆವು ದಿವಡ್ರೆ. ಸರಿ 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 ಆ ವಾ ವಾ ವಾ. ಮುನಪ್ಪ ಓ ಮುನಪ್ಪ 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 ಓ ಮುನಪ್ಪ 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 ಓ ಮುನಪ್ಪ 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 ಓ ಮುನಪ್ಪ ಮುನಪ್ಪ. ದಾದಯ ದಾದಯ నేను ನಾಯಿ ಮೀನಿ ಬೇರೆ ಆತನ ತಾನೆ ದಿಮ್ಮ. ನಿಕ್ಕು ಕುಸಾಲ ಆತನ ಮಾರೆ, ಅತ್ತೆ ಈ ದಿನ ದೂರ ಬೋತೀನಿ ಮಾರೆ. ಇರುವೆಲ್ಲ ಜಾತ್ರೆ ಆತ ಮಾರೆ, ಅಂಚ ಕದನಿದ ಆರ್ಡರ್ ಇತ್ತಂಡು ಅಂಚ ಮುರಣಿ ಹೋತಿನ ಇನಿ ಬರ್ಪಿನಿ. ಅಂದ ಇಕ್ಕೊಂಜಿ ಫೋನ್ ಮಲ್ತಂಡಲ್ಲ ತಾಕುಜಿ ಮಾರೆ. ಈಗ ಫೋನ್ ಮಲ್ಪನಾಕ ನೀವು ಕರೆ ಮಾಡಿದ ಚಂದಾದಾರರು ಪುಂಡಿಯಲ್ಲಿ ನಿರತರಾಗಿದ್ದಾರೆ ಬಂಡದು ಬರೋದು. ದಾದೆ ದಾದೆ ಆತ ಅರ್ಜೆಂಟ್ ಮಾರೆ, ನಿನ್ನ ಮಗಕ್ಕೆ ಹುಷಾರಿಜ್ಜತ ಮಾರೆ. ಯಾನ್ ಬೋನಾ ಸರಿತ್ತು ಮಾರೆ. ಆದಂದು ಗೊತ್ತುಜ್ಜಿ ಮಾ ನರಮ್ಮ ನೆಡ ಮನಿಪುಜಿ ಪೆಟ್ಟು ಬಂಡಲ ಪಾತಿರುಜಿ ಬಾಜಲನಗ ಕೈಟ್ ಮುಕ್ಕಾಲಿಜ್ಜಿಂಡ ಐವ ಅನ್ನೋದು ಕೊರ್ತಿನ ಯಾಯೆ ಆಯನ ಅಂಚನೆ ಬುಡ್ರೆ ಪುಂಡ ಆಯನ ಯಾಲ್ನ ಎನ್ನ ಮಗೆ ಚೋಮೆಲ ಡಾಕ್ಟರ್ ಅಡೆಲ್ಲ ತಂದು ಪಾಯ. ಡಾಕ್ಟರ್ ಟೆಸ್ಟ್ ಮಲ್ತದ್ದು ಮಂತ್ರವಾದಿ ನಡೆ ಚೀಟು ಬರಿಯರು. ಮಂತ್ರವಾದಿ ನಡೆ ತಂದು ಪೋದು ಆರು ಬೋಡ್ತಿನಾತು ಅಡ್ಡಾರ್ದು ಪಾಡ್ದು ಬಾಯಿ ಪುಂಡಲ ಇಂಬೆ ಮಾನ್ಯಡ ಮಂತಿಜೆ ಮಾರೆ. ಯಾನ್ ಫೋನಾ ಸರಿತ್ತು ಮಾರೆ. ಹತ್ತು ಮೋನಪ್ಪ ನಿನ್ನ ಮಗಕ್ಕದಲ್ಲ ಕುಲೆತ್ತ ಮಿನಿ ಉಪದ್ರ ಉಂಟಾ ತಾನೆ. ಆದಿಪರ್ಲಾವಿಯ ಮದ್ಮೆಯನ ಸುರುಟು ಎಂಕಲೆತ್ತನು ಬೊಕ್ಕ 90 what ಸುರು ಮಲ್ತಿ ಬೊಕ್ಕ ಕುಲೆಲಜ್ಜಿ ಪಿಸಲ್ಸಿಲಜ್ಜಿ. ಅಯ್ಯೋ ಮೋನಪ್ಪ ನನ್ನ ನಿನ್ನ ಈ ಚಟೋನು ನಿನ್ನ ಮಗಕ್ಕಲ ಕಲ್ಪವೆಂದ ನಿನ್ನ ಬುದ್ಧಿ ಬುಡಯ ಮಾರ. ಒಂಜಿ ಇಲ್ಲಡು ದರ್ಶನ ಮಲ್ಪಗ ದಾದ ತೋಜುಂಡು ಗೊತ್ತಾಪುಂಡು ಇಜ್ಜಿಂಡ ಸಾಧಾರಣ ಬಾಯಿ ಬುಡಾಯ. ಪೂರ ಆನೆ ತಿಮ್ಮ ನಮ್ಮ ದಾಲಜ್ಜಿ ಅತ್ಯ ಇತ್ತೊಂಜಿ ದರ್ಶನ ದೀಪನ ಈಗೊಂಜಿ ಖರ್ಚಿ ಏತಾವು. ಅಂದಾಜಿ ಪತ್ತೆಡ್ದು 16 ಸಾವಿರ ಮುಟ್ಟ ಅಂದು. 10 16 ಸಾವಿರ ಮುಟ್ಟ ಆವತ ಅಪ್ಪ ಒಂಜಿ ಒಂಜಿ 12 ಪತ್ತನು ಒಕ್ಕ ಸಾರ ಎಲ್ಲ ತುಕ್ಕ. ಓ ಮಗಯ್ಯೇ, ಇನ್ನ ನಮ್ಮಣ್ಣ ಮಗಕ್ಕೆ ಮರಳು ಬತ್ತು ನುಡಿ ಗಂಟು. ಓ ತಿಮ್ಮಣ್ಣ, ದೂರ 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 ಬಿದಣ್ಣ ಆ ತಾಮಸರೋಡು. ಇನಿ ಮೋನಪ್ಪನ ಇಲ್ಲಡು ದರ್ಶನ ಅತ್ತ ಅಂಚ ಒಂಜಿಗಲ್ಲಿಗೆ ಪೋದು ಬರ್ಕ ಅಂದ್. ಅಂದ ದಾಲ ಸುದ್ದಿಜ್ಜಿ ಮಾರ ಯಾರನ್ನ. ಆಯನ ಮಗೆ ಕೇಶವಾಗ ಹುಷಾರಿಜ್ಜಿಗೆತ್ತ ಅಂಚ ದರ್ಶನ ದೀಪಾಯಿನಿ ಹೆಚ್ಚಿಗೆ ಏರಗಲ ಬಂತು ಜಗೆ. ಅಂದ ನಾನಾಯ್ತು ನಮ್ಮ ಕೇಶವಾಗ. ಆಯೇ ಪಾತೆರಂದೆ ಕೆಲವು ದಿನಾಂಡಿಯ ಗಂಗೋ ನರಮಾನೆಡ ಮಾನೆಡ ಮನಿ ಪೂಜೆ. ಅಂದ ಏಪಡ್ದಿಂಚ ಕೆಲವು ದಿನಾಂಡು ಗಂಗೋ ಕೆಲವು ಕಡೆ ಇಟ್ಟು ತೊಜಪದಾಂಡು ಕಡೆ ಕೊಂಜಿಲ್ಲಾಡು ದರ್ಶನ ದೀಕ ಅಂದ್. ಅಂದ ಸರಿ ಸರಿ ಯಾನ್ ಬರ್ಪ ನನ್ನ ಪೋದು ಕೆಲವು ಬೇಲಂಡು. ಆವ್ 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 ಸರಿ ಸರಿ. ಓ ರೆಡಿ ಅಣ್ಣವೇ? ಆಣ ಮೇರೆ. ಒಂದು ದರ್ಶನಗಳು ಬೈದಾರ? ಹಾ ಪೂರ ಉಲ ಇಲ್ಲ ರೆಡಿ ಮಲ್ತೊಂದುಲ್ಲೇರು. ಏಯ್ ಬೇ ಮೋನಪ್ಪೆ. ಆರ್ಲ ಬೈದಾರ ಉಲ ಇಲ್ಲ. ಉಲ ಇಲ್ಲೇನಾ? ಅಂದ ಅಂದ. ಒಂಜಲ್ಲೇ ನೀ? ಹಾ ಒಂಜಿ ಅಂದಾಜು ಉಲ್ಲೇರು. ಅಂದ. ಅಂದ ಅಂದ ಅಂದ. ಮೋನಪ್ಪ ಪೂರ ರೆಡಿ ಆತನತ? ಹಾ ಪೂರ ಪೂರ ರೆಡಿ ಮೂರು. ನನ್ನ ನಮ್ಮ ಏರೇನು ಕಾಪುನು ಶುರು ಮಲ್ಪಗತ್ತ? ಹಾ ಅಪಗಂಡ ಶುರು ಶುರು ಮಲ್ಪಗ ಅಪಗಂಡ. ಲುಂಗಿ ಬುಡು ಮಾರ ತೀರ್ತು. ಒಂದು ಈ ಈ ಎಂಜಾಲ್ಪುನಿಯ. ಪತ್ತಪ್ಪೆ ಬಾಲೆಲು ಒರು ಬುದ್ಧಿಯ ಒಂದು ಇನಿ ಈ ಪುಣ್ಯದ ಮಣ್ಣುಡು ನಿಕ್ಕು ಕೊರ್ಪಿಚ್ಚಿದಿನ ಪರಕೆದ ಸೇವೆ ಅಂಚಾದ ಏರೈನ ಚಪ್ಪರ ತಲ್ತಿ ನೀರಿಡು ಅನೇಕ ತರತ ಹೆಚ್ಚಿ ಕಮ್ಮಿ ಏರ ಮೀರ ತಪ್ಪು ತಾಂಗ ಬತ್ತಿಪ್ಪು ಅಂಚಿತ್ತಿನ ತಪ್ಪು ತಾಂಗಿತ್ತಿನ ನಿನ್ನ ಭಂಡಾರಗೂ ಸ್ವೀಕಾರ ಮಲ್ತೊಲ್ನ ಅಮೃತನು ಈ ಸಂಸಾರದ ಕಿರುವಲ್ದ ಕೊಡಿಕ್ಕು ಬಾರದು ಮುಟ್ಟಾದು ಕೊರ್ಲ ಆಕಾಶ ಬುಡ್ಲ ಭೂಮಿಡಾಲ ಭೂಮಿ ಬಿಡ್ಲ ಮನೆ ಮಂಚ ಉಡಲ ಮನೆ ಮಂಚ ಬಿಡ್ದು ನಿನ್ನ ಸಂಸಾರದ ಎದುರುಡು ನೆಲವಲ್ಲ ದೈವ. ಓ ಮೊನ್ನಪ್ಪ ದೈವ ಲೆಪ್ಪುನ ತಮಾರೆ ಆ ಬೀಡಿ ಹೋಯ್ತಂದುಲ್ಲೆ ಎಂಕು ಮೂಲು ಕುಂಬಾರ್ದೆ ಸೋಯಾಜಿ ಮಾರ ಅಂಚ ಅಂಜಿ ಬೀಡಿ ಹೋಯ್ಪು ಅಂದು ಮಧ್ಯಸ್ಥರೇ ಅಮೃತ ಕಲಿಗೇಡು ದೈವದ ನೊಟ್ಟಾದ ದರ್ಶನ ಅಲ್ಪಾರು ಭಕ್ತರ ಕೈ ಮುಗಿದು ಪ್ರಾರ್ಥನೆ ಅಲ್ಪಾರು ಅಂದಾಯನ ದಾನೆ ಪಂತಿನ ಪರಕೇನಾ ಪ್ರೀತಿದ ಸೇವೆನಾ ಅತ್ತು ಕಷ್ಟಪಡ್ತ ಮಾತ್ರ ನೆನವರಿಕೆನಾ ಕಷ್ಟ ಬತ್ತಿನಟ್ಟೆ ಇಷ್ಟ ದೈವರನ್ನ ನೆನವರಿಕೆ ಆಪನತ್ತ ಮೋನಪ್ಪೆ ಬಾರಿ ಸೋಲುಡುಲೆ ದೈವ. ಮಧ್ಯಸ್ಥರೇ ಎನ್ನ ಮಾಯಷ್ಟು ತೋಜಲಕ್ಕ ನಿಕ್ಕು ವಾರ್ತೆ ಸೋಲಿದ್ದೆ ಅತ್ತ ಕರ್ತವ ಇಜ್ಜಿ ದೈವ ಎಂಕಿತ್ತೆ ಬಾರಿ ಸೋಲು ಸೋಲು వంಡ ಬಾರಿ ಸೋಲು ಕೊರದಟ್ಟ ಪೋರೆ ಗೊತ್ತಿಜ್ಜಿ ಅಲ್ಲ ಮಾಡಿ ಇರುವೆ ಹೇಳ್ದು ಬತ್ತನ ಬಿರ ಏನ ತಂಬಿನ ಸೇವೆಗೆಂದು ಬುಡ್ತಿನ ಕೋರಗೊಂದು ಬಾಲ್ ಕಟ್ಕೊಬ್ಬಿನ ಪಿರವರ ಕರ್ತವ. ಮತ್ತೆ ಮೋನಪ್ಪ ನಿನ್ನ ಮಗಕ್ಕೆ ಹುಷಾರಿಜ್ಜಿನ್ನು ಅಂದು ದೈವನ ಮೂಲ ಉಣ್ಣು ಅಲ್ದಿನಿ ನಿಕಲ್ನ ಕೋರ್ದ ಕಟ್ಟದ ಸುಖ ಕಷ್ಟ ಪಾತಿರೊಂದುಲ್ಲ ರತ್ತ ಮಗನ ಇಸಕ್ಕೆ ಏನು ಮಾರಾಯ. ಹಾಂ ಅಂದು ದೈವ ಹಾಂ ಎನ್ನ ಮಗೆ ಕೇಶವೇ ಕೆಲವರು ಒಂಜಿಚ್ಚಿ ಎರಡಲ್ಲ ಬಾತಿರ್ಜಿ ಆನು ತೋಜಾಂಜಿ ಅಲ್ಪ ಪೂರ ತೋಜಾದಾಂಡು ಬೇ ಆಕ್ನಲ್ಲ ಮನಿ ಪೂಜೆ ಅಂಚ ಮೇನಜಿ ಸರಿ ಮಲ್ಪುಗ ಅಂದು. ದೈವ ಕಟ್ಟಂಡತ್ತ ಮಧ್ಯಸ್ಥರೇ, ಎನ್ನ ವರ್ಷ ಸೇವಲ್ ಬಂದೆ ಏತು ವರ್ಷ ಕರಿಂಡು ಮೋನಪ್ಪ ಮೂಲು ಬೂತಗ ಅಂದೆ ಏತು ವರ್ಷ ಕರಿಂಡು ಮಾರೆ. ಅವು ಮದ್ಮೆನ ಸುರೂಟೋರ ಬಾರಿ ಗೌಜಿ ರಾತಂಡು. ಅವು ಎಂಜಿನ ಎಂಜಿನ ಅವು ಫಸ್ಟ್ ನೈಟ್ ಆಯ್ತಾ ಮಾರೆ. ಈಗ ಮಂಡ ಸರಿ ಉಂಡು ಅಜ್ಜ ಕರ್ತವ. ಎನ್ನ ವರ್ಷ ಸೇವಲ್ ಬಂದೆ ಕೆಲ ವರ್ಷ ಕರಿಂಡತ್ತ ವರ್ಷ ಸೇಗಂದು ಕಂತಾರೆ 5,000 ಸಾಲ ಎತ್ತಾರೆ ಆ ಕಾಸು ನೇರವಾಗ ಮೊಬೈಲ್ ಎತ್ತು ಕೊರಿಯಾರು. ಬೂತೋಗು ಬಂದು ಸಾಲ ದೆತ್ತದ್ದು ಮಗ ಮೊಬೈಲ್ ದೆತ್ತು ಕೊರಿಯ ಪಕ್ಕ ಓಡೆ ಪಾತಿರ್ನೆ. ಎನ್ನ ಸಿರಿ ಸಿಂಗಲ್ ಒಳ ಪಾತುಂಡ ಫಲ ತಿಕ್ಕಂದೇ ಹೋಗ ಕರ್ತಾವ. ದಾದನ ಸಂಸಾರದೊಂದು ಒಂದು ನಡತು ಪೋಂಡು ಅವಿನ ಈ ಮಲ್ಲ ಒಂದು ಮಲ್ಪ ಅಂದೆ ಈ ಒಂದು ಮಲ್ತು ಕೊರಡು ಬಂದು ಎಂಗ್ಳು ಒಂದು ಮಲ್ತೊಂದಿಲ್ಲ. ಅವಡು ಮಧ್ಯಸ್ಥರೇ, ಏನೋ ನಮ್ಮ ಸಂಸಾರದ್ದು ತೆರೆಯಿಂದ ನಡ್ತು ತಪ್ಪುನು ಏನ ಬಂಡರಿಗೆ ಏನಕ್ಕೆ ಮಲ್ತನುವೆ. ಮಧ್ಯಸ್ಥರೇ ನನಗೆ ಏನಾರ ಏನು ಬಾಕಿ ನವೀನಿ ಮೋನಪ್ಪ ನನ್ನದಲ್ಲ ಕೇನರಂಡ. ಹಾಂ ಇಜಿ ಜಿ ಜಿ ಪೂರಾ ಸರಿ ಸರಿ ಆತನು. ಅವಡು ಮಧ್ಯಸ್ಥರೇ ಅಸ್ತಮಯ ಸೂರ್ಯದೇರು ತಿಮಾಜಿ ಬರ್ತಾನು ಯಾನ್ ಸಣ್ಣ ತಿಗುಜಿ ಮಂದಗಟ್ಟ ವಾಡುಜಿ. ಅಲ್ಲ ಅಲ್ಲ ಗಂಧಪತಿ ಗಂಧಪತಿ ಸೂತ್ರ ಗಂಧಪತಿ. ಅವಡು ಎನ್ನ ತಂಬಿರ ಸೇವನ ವರ್ಷ ನಡಪಾಲ ಹೋನ ಬತ್ತೆ ಮೆಡ್ಸೋದು ಕಾಪಿನ ಮುನಿಗಿರಿದ. ಚೀಟುಮಿನಿ ಭಾರಿ ಶೋಕುಲು ಬರೀತಾರೆ ಕೇಶವರೇ. ಇತ್ತಲೇರಿಗೆ ಅರ್ಥ ನತ್ತೆ ಹಳ್ಳಿ ಜನಕ್ಲೇನು ಸರಿ ಮಲ್ಪರೆ ಆತ ಸುಲಭ. ಈ ಮಂಡ್ಯ ಕೊರಚು ಮಾರೆ ಸರ್ ಕೇಶವರು ನಮ್ಮ ಕುಶಾಲ ಪಾಂಡ್ಯ ವಿಷಯ ಈತ ಸೀರಿಯಸ್ ಆದ ಅಣ್ಣೇನಿದ್ದೀಜಿ. ಕೇಶವರೇ ಈರ್ದಲ್ಲ ಮಂಡೆ ಮಲ್ಪುಚ್ಚಿ ಒಂಜಿ ಬೇಲೆ ಮಲ್ಪುಗ ಈರು ಸೋತಾರ ನಿಂಕುಲ್ಲ ಪನ್ಪುಜ ನನ್ನ ಈರು ದೈನಾಡಿನ ಕೊಂಡತಿ ಏರಣ್ಣ ಬತ್ತದ ದಾದ ವಿಷಯ ಕೇಂದ್ರ ಆಗಲೇ ಸತ್ಯ ವಿಷಯ ತಿರುಪಲಿ. ಅವು ಸಾಧ್ಯನೇ ಇಜ್ಜಿ ಯಾನು ಚಾಲೆಂಜ್ ಪಾಡಿಬೊಕ್ಕ ಪಾತೆರ ತಪ್ಪುಜಿ ಬೇತೆ ದಾದಾಂಡಲ ಐಡಿಯಾ ಇತ್ತಂದ ಕೊರಲಿ. ಈ ದಾದ ಬಾರೆ ಬರೆಪುನು ಕೇಶವರಿಗೆ ಐಡಿಯಾ ಬರೆಪುನು. ಕೇಶವರಿಗೆ ಕೇಶವರಿಗೆ ಬಾಯಿ ಬರ್ಪುಜಿ ನಿಕ್ಕ ಬಾಯಿ ಬರ್ಪುಜ ಮಾರಾಯ. ಓ ಅನ್ನಂದು ಅವೇನ್ ಕಂದ ಜಯಜಿ ತೂಳೆ ಕೇಶವರೇ ಈರು ದೈನಣ್ಣಗ ಯಾನ್ನ ಈರ್ನೊಟ್ಟಿಗೆ ಬರ್ಪೆ ಏರ್ಲ ಕೇಂದ್ರ ಅಕ್ಲೆಗೆ ಯಾರು ಉತ್ತರ ಬರ್ಪೆ ಅವಂದೆ. ಕೇಶವರೇ ಒಂಜಿ ಬೇಲೆ ಮಲ್ಪುಗ ಈರು ದೂರದ ಕಾಡಿಗೆ ಪೋಲಿ ಕಾಡಿಗೆ ಪೋದೋ ದೈನಡ್ಲಿ 1,000 ದೈ ಭರ್ತಿ ಆಯ್ಬಕ್ಕ ಜನಕ್ಕೆ ವಿಷಯ ತಿರ್ಪಾಗ ಎಂಜಿನಗೆ ಅವಳು ಉಮಿಲುಂಡಿಗೆ ಅವಳು ಉಮಿಲುಂಡು ಈರೊಂಜಿ ಬೇಲೆ ಅನ್ಪಲೆ ಕಾಡಿಗೆ ಪೋನಾಗ ಒಂಜಿ ರಡ್ಡು ಗುಡ್ ನೈಟ್ ಫೈಲ್ ಬರ್ತದೆ ಐನು ಕೊತ್ತಾದೆ ದೈನಡ್ಲಿ ಉಮಿಲ್ ಬರ್ಪಿ ಬೊಡ್ಚಿ ಸೊಲ್ಲ ಬರದ ತಂದು ಹೋಗಿ. ಹ್ಞೂ ಅವಳು ಅವು ನಿಕ್ಕು ಆಯ್ ಹಟಗಾರಿಂದ ಗೊತ್ತುಂಡು ಪೊಕ್ಕಡ ದಾಯ ಚಾಲೆಂಜ್ ಪಾಡು ಮಾರಾಯ. ಇಪ್ಪಡು ಸರ್ ಸರಿಕಟ್ಟು 1,000 ಆಯ್ತಾ ಪ್ಲಾಂಟಿಂಗ್ ಆವತ್ತೆ. ಶೇಖರ ಆ ಪಾಸನ ಇಲ್ಲಡಿಗೆ ಬೇಲೆಗೆ ಬರೋ ಅಂತೀರಿ ಇಲ್ಲ ಬರೋಡು ಬಾ. ಲಕ್ಕನಾಯಿ ಎಡ ಕೂಡ ಮರಲು ಬಾತಿರ್ವೆ ಮುರಾಣಿ ಇಂಚಿ ಒಂಜಿ ನಯ ವಯಸ್ಸೆ ಮೇನ ಕಿಸೇರ್ದು ಒಂಜಿ ನಯ ವಯಸ್ಸೆ ಪಿಂಕುಜಿ ಕೂಡ ಇನಿವನ್ ಪೇ ಯಾನೆ ಪತ್ತಿನ ಕಾಸು ಕೊರಡು ಮೇಡ ಕೆಪ್ಪಡ ಏನ ಬಾತಿರು ದಾಂದ ಮೂಲು ಮುರಂದ ಪರ್ತಿನ ಬರೆದಿತ್ತಿನ ಕಾಸು ಏರ್ ಕೊರ್ಪೇರು ಬುಡೊಚ್ಚಿ ಗಂಗು ಬುಡೊಚ್ಚಿ ಕೇನು ಮೇಡಮ್ ಉಂಕು ಬುಟ್ಟ ಮ್ಯಾಗೆ ನಿಂಗಲ ತಿರ್ಲು ಕಾಸು ಕೊರ್ರ ಪೂಜ ನಂಬೆ ಓ ಕೆಪ್ಪ ಎಂಚ ಎಂಚ ನಂಬೆ ಕೆಪ್ಪ ಮರ್ಲವೇ ನಿಕ್ ಏರ್ಲ ಕಾಸು ಕೊರಂದ ಪಪ್ಪ ಅನ್ಪನಂಬೆ ಯಾ ನಿಕ್ ಪಪ್ಪಲಗ ದೋಚನಂಬೆ ಮರ್ಲ ಎಂಚ ಎಂಚ ಕುಡೋರಲೆಪ್ಪು ಪಪ್ಪ ಅಂದ್ ಆಯ್ನಿ ನಾನು ಪೊಪ್ಪಂದ ಪನಿನ ಹತ್ತು ಮಾರಾಯ ಕೇನನಂಬೆ ಪೂಚಲಿಂಗ ಕೇನನ ನಾ ಗಡಂಗ ಗಂಗಾ ಎಂದು ಕಲ್ಪಲಂಬೆ ಆಯನಲ ತಪ್ಪನಂದು ಒತ್ತೊಂಡೆ ಏನ ತಪ್ಪನ್ರಿ ಅವೇನ ಕೋರಿಯಾ ಆ ಅಡೆ ಅಡೆ ವಾಲ ಸಾದಿಗೆ ಅತ್ಯ ಚೋಮ ಈ ಅಂಚಿನ ದಾದ ಬಂಡೆ ಆಯ್ನಿ ನಾನು ಸಾದಿ ಬರ್ರೆ ಬಂದ್ರೆ ಎಂದು ಯಾನ್ ಕೋರಿಂದ ಬಂಡಾಯ್ತ ಅವು ಆಗ ಸಾರಿಂದು ಅಂದು ತುಲಾ ಇನಿ ಬಯ್ಯ ತುಲಾಯಿ ಕದೋನಿ ಮೋನಪ್ಪನ ಕೊಲೆ ಮುಂಡು ತುಲವ ದಲ ಆಪಿನ ಪೋಪಿನ ಇತ್ತುಂಡ ಪಾತೇರು ಮಾರಾಯ ಎಂಚ ಇವಂತೆ ಮಣ್ಪಂದೆ ಕುಲ್ವಣ ಮಾರಾಯ ಎಂಚ ಎಂಚ ಇವಂತೆ ಮಣ್ಪಂದೆ ಕುಲ್ವಣ ಅಂದು ಮೂಲು ಎನ್ನ ಚಡ್ಡಿ ಪೊಲ್ಲು ಕೊರ್ಪನೇ ಗತಿ ಇಜ್ಜಿ ಕೂಡ ನಿನ್ನ ಚಡ್ಡಿ ಪೊಲ್ಲುದು ಕೊರ್ಪಣ ಅಂದಕ್ಕೇನೋನ ಓ ಶೇಖರ ಆಯ್ನಿ ನಾನು ಮಣಿಪಂದೆ ಕುಲ್ವನಂದು ಪಂಡಿನಿ ಮಾರಾಯ ಅಲ್ಲಂಬೆ ಚೋಮ ಆಯ್ ಪೊಲ್ಲುದು ಕೊರ್ಪೆಗತ್ತ ಕೊರುಂಬೆ ಆಯ್ಡಾನೆ ಆಯ್ಡನೆ ಕೊರುಂಬೆ ಇಂಬೇಡ ಮರಲಡ ಏರ್ ವಾತಿರ್ನು ಮಾರಾಯ ಆ ಇನಿ ಪಾತು ಜನ ಇಂದ ಗಂಗು ಇಂಬೆ ನಮ್ಮ ಮರ್ಯಾದೆ ಪೂರ ಜಪ್ಪೆ ಮಾರಾಯ ಅಂದಮೆ ಚೋಮ ನಮ್ಮ ಕದುನಿ ಮೋನಪ್ಪನ ಇಲ್ಲಡ ಮುರಾಣಿ ದರ್ಶನ ಇತ್ತನ್ಗೆತ್ತ ಎಂಕೊಂಜಿ ಪಾತ್ರೆ ಬಂಜತ್ತಮ್ಮ ಇಂಬ್ಯಾನು ಪಣಂದನಿ ಎಡ್ಡಾನು ಮಾರಾಯ ಅದಮೆ ಚೋಮ ಮಿತ್ತರ್ಕೆದ ಲೀಲಕ್ಕಗ್ಲ ಬಂಡಿ ತಿತ್ತರ್ಕೆದ ಕಮಲಕ್ಕಗ್ಲ ಬಂಡಿ ಆಂಡ ನಡುವರ್ಕೆದ ಶೇಖರಗ ಒಂಜೇ ಒಂಜಿ ಪಾತ್ರ ಬಂಡೆ ನಮ ಆ ಒಂಜಿ ಬುಡ್ದು ಬುಡಿಯತ್ತಮ್ಮ ಚೋಮ ಜಿಂಜ ಜನಕ್ಕೆ ಏರಗಿಲ ಪಂತ ಜೇರಿಗೆ ನೆಟೆನೊಂಜಿ ನಾಲ್ ಇಲ್ಲಡಿಗೆ ಪಂತಿನಿಯ ಎಂಚ ನಿಕ್ ಮಂಡೆ ಸಮಾಜಿಗೆ ಅಲ್ಲ ಅವನೇ ಮನ್ಪುಣಿಯ ಅಲ್ಲ ಅವನೇ ಮನ್ನಿನಿ ಇಂದ ಚೋಮ ಇನಿ ಮನಪ್ಪಗ್ ಪರಿಯರ ಪೋನಗ ಯಾನು ಬೋಡಾಂಡು ಆಂಡ ದರ್ಶನ ಗೊಂಜಂಗ್ ಪಂಜತ್ತ ಎನ್ನೊಟ್ಟಿಗೆ ಕಲಿಗಂಗಸರ ಬತ್ತಿನ ಏತಾವು ಬೇ ಚೋಮ ಏತಾವು ಗೊತ್ತು ನನಗೆ ನಿಕ್ ಗುಂಡು ತಿನ್ನಲ್ಲ ಕೇನು చేత ನಿಕೋಲ పండు చెప్పారు నీకు అవి కేంద్రీజి ಕರೆಕ್ಟ್ ಬಂಡ ಚೋಮ ಈ ಕರೆಕ್ಟ್ ಬಂಡ ಯಾಲ್ಲ ಅವೇನೆ ಬಲ್ಪಿನ್ ಚೋಮ ಆಗ ಹೆಂಗೊಂಜಿ ಪಾತ್ರ ಬಂಡ ಆಯ್ಜತ್ತ ಚೋಮ ನಿಕ್ ಮೋನ ಪಣ್ಣಿ ಪನನ್ನ ಎಡ್ಡಾಂಡು ಇಜ್ಜಿಂದ ದರ್ಶನ ಬೋದು ಕೋಲ ಆತು ಅಲ್ಲಮೆ ತುಲಮೆ ಎನ್ನ ದುಶ್ಮನ್ಲ ನಿನ್ನಮ್ಮಿ ಮುಂಗುಳಿಲ ವರ್ಪಿನ ಸ್ಟೈಲ್ ತುಲಮೆ ಚೋಮ ತುಕ ಗಂಗು ಅರ್ಧ ಕೊಂದ ಅರ್ಧ ಕೊರಳಿಯ ಪರಿಬೊಕ್ಕ ನಿಕ್ ಕಾಸು ಕೊರ್ರೆ ನೆನಪು ಜತ್ತ ಇಂಚಿನ ಬಲ್ಪ ಗಂಗು ಇಂಚಿನ ಬಲ್ಪ ಬಾಲ್ಲಿ ಗಟ್ಲೆ ಕಲಿ ಬರ್ತಿನ ಜೀವ ಒಂದು ಬಾಲ್ಲಿ ಗಟ್ಲೆ ಕಲಿ ಬರ್ತಿನ ಜೀವ ಇತ್ತೆ ಇವನ್ ಪಿನಿ ಒಂದು ಅರ್ಧ ಪರಿಯರ ನಡ್ತಾ ಒಂದೊಂದೈ ಈದಾದ ಪಂಡನ ಆಗದಾದ ಕೇಂದ್ರ ಆ ದೇವರಿಗೆ ಗೊತ್ತು. ಒಂಜಿ ಒಂಜರ ಕೊರು ಲಕ್ಕ ನಾಯಿ ಎಂಕ್ ಮರಲು ಬತ್ತೋಡು ಬೋರ್ತುಂಡ ಈ ಕೆತೋನು ಬೀಡಿ ಕೆತ್ತೊಂಡ್ರೆಲ್ಲ ನಿಕ್ ಜನ ಓಡಮೆ ಇಂಬೆ ಮರ್ಲೆ ಪೆಟ್ಟ ತಿನ್ಪೇನ ತಿಮ್ಮ ಇನ್ನಿತ್ತ ಪೂರ ಈಯೆ ಕೊರಡು ನಮ್ಮನೆ ಇನ್ನಿ ಮುಕ್ಕಾಲಿಜ್ಜಿ ಮುರು ಲಕ್ಕ ನಾಯಿ ಎಂಕ್ ಮರಲು ಬತ್ತೋಡು ಇಂಬೆ ದಯ ಪಂಚ ಅಲ್ಕದ ಬುರು ನಿಕ್ಯಾನು ಬಣ್ಣಗಣೆ ಮಂತ್ ಜನಮ ಇನಿತ್ತ ಕಾಸು ಈಯೆ ಕೊರಡುಂದು ಕುಡ ಆಯನಡ ಕಾಸು ಕೇನುವನ ಎರಡ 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 ಮಾತಾಡೋದಿಲ್ಲ ಈ ಎಕ್ಕಾಡಿಂಚ ಮುಕ್ಕಾಲ್ ದಕ್ಕೋತಾಯಿ ಕುಡ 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 ಮಸೆಪ್ಪೋಯ್ ತುಕ ತುಕ ನಲಿಪಾಡು ನಲಿಪಾಡು ಪಿಲಿ ನಲಿಪಾಡಿತ್ತೆ ಕುಡ ಬಸ್ ನಾ ಮೋನಪ್ಪ ಆಯ್ ಪರ್ದು ಬಾತಿರ್ನು ನಂಕದಾನೆ ಮರ್ಯಾದಿಜ್ಜ ಪರಂದ ಬಾತಾರ್ರೆ ದಾ ಬಲ ಕುಲ್ಲು ಕುಲ್ಲು ನಮ್ಮ ಪರ್ದು ಬಾತಿರ್ಗ ಬಲ ಗಂಗು ಎಂಕಲ್ನ ಒಂಜಿ ಬಿಲ್ ಏತಾಂಡ್ ಐನ ಒಂಜಿ ಕೊರ್ದಾನು ಮೇಲೆ ಓಪೆ ಇಸಿಂಡ ಮುರಾಣಿ ಹಿಡ್ದು ಮಲ್ಲ ದರ್ಶನ ಮುಲಾವ್ ಪೋಯ್ ಪೋಯ್ ಲಗ ಒಯ್ಯ ಮಾರಿ ಮಾರಿಲೊಂಜಿ ಪೋಯ ಎನ್ನ ಮಂಡೆ ವೆಚ್ಚ ಎಂಕೆ ಗೊತ್ತಾತಂದೆ ಏರಳೆ ಗೊತ್ತು ಈ ಐಕ್ ಮೋನಪ್ಪ ಮಂಡೆ ವೆಚ್ಚ ದಯ ಮಲ್ಪ ಅಂಚ ಅತ್ಯ ತಿಮ್ಮ ಎಂಕಿಪ್ಪುನು ಒರಿ ಮಗಿ ಆಂಜಿ ಉಸರಾವಡೆ ಬಣ್ಣದು ಏತು ಖರ್ಚು ಮಲ್ತಾಗ ಮಲ್ಪ ಒಂದ ಪೂರ ಮಲ್ತಾಂಡು ಕಡೆಕ್ ದರ್ಶನ ಮಲ್ತಾಂಡು ಐಟ ಉಸರಾವೆಂದು ಎಣ್ಣೆ ಆಂಡ ದರ್ಶನ ಮಲ್ತಿನ ಮನದಾನಿ ಆ ಇಜ್ಜಿ ಒಡೆ ಗೋತೆಂದ ಇಜ್ಜಿ ಈ ಮೋನಪ್ಪ ಐಕ್ ದಾಯ ಮಂಡೆ ಬೆಚ್ಚ ಮಲ್ಪುನು ಅಂತ ತುಲ ಆಯನ ದೋಸ್ತಿನ ಕುಲು ಆಯನ ನಾಡೊಂದು ಬರ್ರೆ ಬೋತೇರು ಈ ದಾಯ ಬುಲಿಪುನು ಮನು ಇತ್ತ ಇತ್ತ ಅಕುಲು ನಾಡೊಂದು ಮರ್ರೆ ಅಕುಲು ಬೋದಾಂಡ ಎಂಚಿನ ಅಕುಲು ಒಂಜಿ ಕಾಂಡೆ ಬೋತೇರು ಮಾರ ನಾಡೊಂದು ಬರ್ರೆ ನಿಕ್ ಸುರುಕೆ ಮನೆಯರ್ದಾನೆ ಪಂಡಿತೇರಡ ಮನ್ಪುನ ಬೊಡ್ಚಿತ್ತುಂಡು ಪಂಡಿತೇರುಗ ಅಂದ್ಯ ಎಲ್ಲಂಜಿ ಶುಕ್ರವಾರ ಪ್ರಶ್ನೆಗೆ ದಿನ ದೀತುಂಡು ಅಲ್ಲತ್ ಐಟಾತನ ನೆಟ್ಟನ್ಲ ತಿಕ್ಕುವೆನ ತೂಕ ಮಾತೆರೆಗ್ಲ ಒಂಜಿ ಬೊಡೆದುಂಡು ಬಂಡದು ಎಂಕ್ಲು ಒಂಜಿ ಎಲ್ಲೆ ಬೊಡೆದಿ ಆಂಡ ಅವೇನ್ ದೀವನ್ನ ಭಾಗ್ಯ ಎಂಕಿಜ್ಜಿ ದಾದ ಮಲ್ಪುನು ಮೋನಪ್ಪ ಬನ ನಮ್ಮ ಹನೆಟ್ ಎಂಚಿನ ಬರ್ರಿತ್ತುಂಡು ಅವೇ ಆಪುನು ಬನ ಮೋನಪ್ಪ ಗಂಟೆ ನಾಲಾಂಡು ಎನ್ನ ಪೆತ್ತ ಬೋರಿಯ ರೆಂಡು ಯಾನ್ ಬರ್ಪ ಅಂದ ಹಾ ಸರಿ ಸರಿ ಹಾ ಒಂಜಿ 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 ನಿಮಿಷ ಆನೊಂಜಿ ಕಾಸೊಂಜಿ ಕೊಡ್ತು ಕುಡಿ ಅಣ್ಣ. Yes please. ಅಣ್ಣ ಮತ್ತೆ ಮೋನಪ್ಪಣ್ಣ ನಿಲ್ಲೈತೆ. ಒಂದು ಈರಿಯರ್ ಯಾನು ಕೇರಳದ ಮಹಾಮಲ್ಲ ಪಂಡಿತನ ಶಿಷ್ಯೆ ಕೋದಂಡರಾಮ ಪಂಡೆ ಯಾನೆ. ಒಂದು ಇರಗ್ ಮೂಲು ದಾದೆ ಕೆಲಸ ಅವಳು ಎಲ್ಲ ಶುಕ್ರದಾನಿ ಪ್ರಶ್ನೆ ದಿವರಂಡು ಅಂಚ ಅನ್ನೇರು ಪಂಡೆ ಸಾದಿ ಪೂರಾ ತೂದು ಬಲ ಅಂದು. ಅಮ್ಮೇರು ಬಂಡೇರ? ಅಮ್ಮೇರು ಅತ್ತಿ ಅನ್ನೇರು. ಅನ್ನೇರು ಬಂಡೇರ? ಆ ಅನ್ನೇರ ಇಂದೇ ನೆಟೇನೆ ಸರುತ್ತ ಪೋಲೆ ಅಲ್ಪ ಒಂಜಿ ಪಾಪ ದಿಕ್ಕೊಂಡು ಅವೇನು ಕಡತ್ತಾರ್ಡ ಅಲ್ಪನೇ ಇಲ್ಲ. ಅವು ಸರಿ ಅಂಚ ಬರ್ಪೆ. ಇಂಬಿ ಬಲಿಮಿದಾಯನ ಶಿಷ್ಯ ಅದಿಪ್ಪೋಡು. ಆಹಾ ಇಂಬಿ ಬೈದಿರಿ ಗುಟ್ಟು ತಿರಿಯುಂಡ್ರೆ. ಆಹೋ ನಾನು ಮಂಗೆ ಮಲ್ತಂಡೆ ಇಂಚ ಕಲ್ಪವ ಮಗನಿಕ್ಕು. ಓ ಅಣ್ಣ ಕೋದಂಡ್ರೇರು ಟೂರಿಂಚಿ ಬರ್ಪಾರ? ದಾದಿ ಅಣ್ಣ ಲೆತ್ತಾರು. ಅವಳು ನನ್ನ ಸರ್ಬತ್ತು ಕೊರಿಯರ್ಡ ಇರ್ ಸುಖ ಕಷ್ಟ ಪಾತಿರೊಂದು ಕುಲ್ಲೊರ್ಚಿದಾನೆ. ಹೌದಾ? ಅವು ಯಾನ್ ಪನ್ನರ್ಲಜ್ಜಿ ಇರ್ ಕೇನರ್ಲ ಬಲ್ಲಿ ಆಂಡಲ ಯಾನ್ ಪನ್ಪೆ ಆಕುಳು ಬಾರಿ ಮಂಡೆ ವೆಚ್ಚೋಡುಲ್ಲೇರಿಯೇ. ಓ ಮಗ ಮ್ಯಾನ್ ಎಂಚಾಂಡಲ ಬಾಯಿ ಬುಡ್ಪಾವ್ಡೆ ಅಂದೆ ಅಕುಲು ದಾಯ ಮಂಡೆ ವೆಚ್ಚೋಡುಪ್ಪುನು. ಒಂಜಿ ಮಲ್ಲ ಕತೆ ಮಾರಾಯ್ರೆ ಯಜಮಾನ್ಯರ್ನ ಒರ್ತಿಯೇ ಒರ್ತಿ ಮಗಲು ಹಾಲು ಬೇತದ ಹತ್ತಿನ ಪೋಯ್ನತಿ. ಅರೆ ಬೇತ ಜೋಕುಲಿದ್ದ ಇಜ್ಜಪ್ಪ ಒರ್ತಿಯ ಮಗಲು ಇಂದಿತ್ತೆ ಆತಕ್ಕೆ ಬಲ್ಮೆ ದೀಪೇರ ಆತೆ ಅತ್ತು ಒನಪಣ್ಣನ ಬಡಿದಿಜ್ಜೇರ ಅಂದು ಆ ಪುಂಜೋ ಮೂಗು ಮುಟ್ಟ ಬರ್ಪುನು ಮಾರ ಮರಲೆಲ್ಲಕ ಪಾತೇರು ಏರೇರಿಗೆ ನೆರ್ಪುನು ದಾದಾದ ಮಲ್ಪುನು. ಇಂದು ಅಂಚನೆ ಬರೋಡೆ ಇಂದು ಇರು ಮೊನಪಣ್ಣನ ಇಲ್ಲಡೆ ಪೋಪುಜಾರ? ಗೊಚ್ಚಪ್ಪ ಸಾದಿ ಎಂಚನ್ ತೆರಿಂಡತಿ. ಹಾಂ ಅವಂದು ಪೋಲೆ ಪೋಲೆ ಎಲ್ಲ ನೀ ಕಡೆನಾಗ ಗೊತ್ತಾವು. ಓ ಮಗ್ಗ ನಿಕ್ಕಲ್ನ ಬುದ್ಧಿ ಹೆಂಗೆ ಗೊತ್ತಿದ್ದಿಂದ ಕಲ್ಪವೆ. ಹಾ ಮನಪ್ಪ. ಹಾ. ಇನಿ ಆರು ಬರ್ಪುನ ಇನ್ನೇತ? ಏರಿಯಾ ಏರಿಯಾ. ಆರು ಈ ಪಂಡತ ಮುರಣ ಏರು ಪೊದೋಳು ಪೊದೋಳು ಪೊದೋಳು. ಪೊದ್ದೋಲ? ಪೊದ್ದೋಳು ಅತ್ತಿಯ ಪೊದೋಳು ನಂಬುದಿಯಾರು. ಓ ಇನಿ ಶುಕ್ರವಾರ ಅತ? ಬೊಕ. ಎನ್ನ ಮಂಡೇಡು ಬೋಡೆ ಮಾರೆ ಅವು. ಇನ್ನ ಮಂಡೇಡು ಬೊಕ್ಕ ಇಂಜಿನ ಪುನು ಅತ್ತೆ ಇನ್ನಿಲ್ಲ ಮೋನೆ ಕೆಂಪು ಕೆಂಪದ ಕಣ್ಣು ಕುಬುಲ್ದ ಅಂದಲೆಗ ಅದನ್ನ ಇಲ್ಲ ಬರ್ತಾನೆ ಎಂಚ. ಇದಾದ ಬಾತಿರುವಯ್ಯ ಯಾನಿತ ಬುಲ್ದು ಸಮಯ ತಾಂಡಿಯಾ? ಏತ್ ಸಮಯ ಅಂಡು? ಯಾನ್ ಸಾಧಾರಣ ಒಂಜಿ ಇನಿ ಶುಕ್ರವಾರ ಅತ ಒಂಜಿ ಮೂಜಿ ನಾಲ್ ನಿಮಿಷ ಅವು. ಆ ಅಂದ ಈ ಬುಡು ಪೂಜಾ ಮಾರಾಯ. ಹ್ಞೂ ಅಂಚಂಡ ನಮ್ಮ ರೆಡಿ ಮಲ್ಬೋಗತ್ತೈತೆ. ಹಾಂ ಹಾಂ ರೆಡಿ ಮಾಡ್ಬೇಕು ರೆಡಿ ಮಾಡ್ಬೇಕ. ಓ ಅಣ್ಣ ಇದಕ್ಕೂ ನಲ್ಲ ರೆಡಿ ಮಂದಿಜಾರಿ. ಹಾಂ ಪೂರ ಪೂರ ರೆಡಿ ಉಂಡು ಒಂಜಿ ಸೂಕೋರ್ನ ಉಂಡು ಅತ್ತೆ. ದಾದೆ ದಾದೆ ದೀಪೋಗಿಯಾ. ಇದು ಆರು ಕುಲ್ನ ಪೀಠನು ದಕ್ಷಿಣ ದಿಕ್ಕು ತಿರ್ಗಾದಿಲೆ. ದಕ್ಷಿಣ ದಿಕ್ಕುಗ ಓಂಜೆ ತಿಮ್ಮ. ಓಡೆಗಿಯಾ? ಮಕ್ಳಿಗೆ ಅವಲ ಗೊತ್ತು ಜಂದು ಎಂಕ್ಲ ಗೊತ್ತುಜ್ಜಿ. ಎ ಬಿ ಸಿ ಡಿ ಡಿ ದಕ್ಷಿಣ ದಕ್ಷಿಣ ದಿಕ್ಕು ತಿರ್ಗಾದಿಲೆ. ಸರಿ ಉಂಡತ? ಹಾಂ ಕರೆಕ್ಟ್ ಉಂಡು. ಇದು ನಿಕ್ಕ ಮೀತಾತೆ. ಹಾಂ ತಿಮ್ಮ ಮೀತಾತ? ಯಾನ್ ಕಾಣಿನಿ ಮೀತಾತುಂಡು. ಯಾಂಜಿ ರಪ್ಪ ಮೀತಾರ್ ಪ್ಯಾನ್. ಓಡೆ ಆರ್ ಬರ್ಪುನ ಪೊರ್ತಾಂಡು ನನ್ನ ಆರ್ ಕೇಂಡ ಮೀತೇನ್ ಪಲ್ಲೆ. ಹಾಂ ಆವಾವ್ ಸರಿ. ಇಲ್ಲದ ಯಜಮಾನಿ ತುಕ ಎದುರು ಬಾರಡು ತೂಕ. ಆ ಯಾನೆ ಯಾನೆ ಇದು ಬಾರಿ ಸಂಕಷ್ಟ ಉಳ್ಳಾರು ಮೂಲ ತೋಜಿದ ಬಾರೊಂದುಂಡು. ಅಪಗಂಡತ್ತೆ ಇರೆಲ್ಲ ತೋಜಿನತ್ತೆ ಅಪಗಂಡ ತಿದ್ದು ಹುಡ್ಕ. ಓ ಮಾರ ನಿನ್ನ ಲುಂಗಿ ಹತ್ತು ಬನ್ನಿ ಮಾರ, ನಿನ್ನ ಸಂಕಷ್ಟ ತೋಜಿದ ಬರೋದುಂಡು ಒಂದು ಬಣಿನಿ. ಬಂಗಾರದ ಕುರಳು ಪಿಂಗಾರದ ಪುರ್ಪ ಅಂದು ಮೋಕೇಡು ಜೋಕೇಡು ತಾಂಕೋದು ಬೈದಿನ ಪೊಣ್ಣು ಮಗಳು ಇನಿ ಇಲ್ಲಿ ಜತದ ಫಲ ಜಾತಿ ದಾಯನೊಟ್ಟಿಗೆ ಬಿದೇವ ತಳಂದ. ಆಳಿತ್ತ ಓಳುಳ್ಳಲು ದಾದ ಮಾತೊಂದುಳ್ಳಲು ದಾಯಗ ಪೋತಾಳು ಎಂಚಿನ ಮಾತೊಂದು ಮಾತ ತೆರಿಯುಡು ಅಂದ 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 ಬಣಿ ಅತ್ತ ಹತ್ತು ಬಣಿ ಪೊಣ್ಣು ಮಗಲ. ಪೊಣ್ಣು ಮಗಲ್ ಬೊಕ ಇನ್ನ ಅದಾನ ದತ್ತ ಇಪ್ಪೋಡಿಯೇ ಇನ್ನ ಕವಡೆ ತಿರ್ಗಾಡಲೆ ಕೂಡ ಇಂಜಿನ ಮಾತಿದ್ದಿ ಅಮ್ಮಿ ಅಂದ ನಂದು ಬನ್ಲಿ ಹತ್ತು ನತ್ತು ಬನ್ಲಿ ಹತ್ತು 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 ಎಂಚಿನ ಕೆಬಿ ಕೊಡ್ತೀನಿ ಮಾರೆ ಅಕುಲು ಹತ್ತು ಬನ್ಪೀರು. ಇನಿ ಮುಟ್ಟ ಸುಳ್ಳು ಆತಜಿ ಇನಿದಾಯ ಅಂಚಾಂಡು ಅಂದು ನಂದು ಬಣಿ ಹತ್ತು ನತ್ತು ಬಣಿ ಹತ್ತು ಹತ್ತು ಹತ್ತು. ಈಗ ನಾನು ಕೆಟ್ಟವನ ಅಂದು ಮಾರ್ರೆ ಎಂಜಿನ ಬಂದು ಕೊಡ್ತೀನಿ. ಇದು ಅತ್ತಂದು ಮನ್ಪರತ್ತೆ ಅಂದ ಅತ್ತ ಯಾನ್ ಬೊಕ್ಕ ಪನ್ಪೆ ಸುರಕ್ಕು ಈಲತ ಪೊಂಜೋದು ಕವಿದೆ ಬರಡ್ತಕ್ಕ ಯಾನ್ ಪನ್ಪೆ ನೀನು ಅಂದು ಏ ಈಜನ ಎಂಚಿನ ಬಾತಿರ್ನು ಮಾರೆ ಈ ಮನೀ ಪೊಡ್ಚಿ ದಾದ ಪನ್ಪಿರ್ತುಕ್ಕ ಪೊಂಜೋ ಮೀಯೊಂದುಲ್ಲೇರು ಈರು ಪನ್ಲೆ ಮುಲ್ತ ಪೊಂಜೋವು ಮೂಂಕು ಬಿಟ್ಟ ಪರ್ಪುನು ಓಲೋಲ್ ಪೋಪುನು ಏರೇರೆ ನೆರ್ಪುನು ಮಾರ್ಕೆಟ್ ಉಪರುನು ಅಂದ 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 ಬನ್ನಿ ಅತ್ತು ನತ್ತು ಬನ್ನಿ ಇಂದು ಮೋಳಾಟೆ ಪರ್ಪುನ ಅತ್ತು ಬೊಕ್ಕ ಇಂದು ಮೊಲ್ಲ ಕುಟುಂಬದ ಭೂತೋಳು ಬರ್ಪಾವನು ಕುಟುಂಬದ ದೈವಲ್ಲ ಹೇಗೆ ಮೋಳು ಭೂತೋದಿ ದಿನ ಗಂಗಾ ಸರಿ ಬರ್ತಾಳು ಇರು ದಾದ ಬಾತಿರ್ನುಲ್ಲ ರೀ ಎನ್ನ ಬಡಿ ತೀರ್ದು ಸಾಧಾರಣ ಏಳು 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 ವರ್ಷ ಅಂಡು ಓ ಮಾರ ಅಯ್ಯ ನನಗೆ ಕೆಟ್ಟವಣ ಅಂದು ಮಾರ್ರೆ ಅಕಳು ಹತ್ತು ಬಾಣೊಂದುಲ್ಲೇರಿ ಇಂಜಿನಾಲ ಎನ್ನ ಪಾತರ ಇನಿ ಮುಟ್ಟ ಸುಲ್ಲಾತುಜಿ ಇಡಿದಾಯ ಇಂಚಾಂಡು ಎಂಕ್ ದಾದನ ಒಂಜಿ ಶಕ್ತಿ ಮೂಲ ಅಡ್ಡ ಬರಂದುಂಡು ಎಂಕ್ ದಾದನ್ ದಾವಡಿ ಅನ್ನು ಮೂಜಿ ನಿಮಿಷದ ಅನ್ನೆತ್ತ ಕಕ್ಕವೇನ ಏರನ್ ದಾವಡಿ ಅಂತ ತೂಪ್ಯಾನು ಅಂದ ಅಂದಮ್ಮ ಬೇ ಬೇ ಒಲಿತ್ತೆ ಆಯೆ ಬಜಗೊಳ್ದ ಕಾಡ್ ದೈನಾಡೊಂದಿತ್ತೆ ಅಲ್ತು ಹೋಯ್ತಂದು ಬರ್ತನೆ ಎಂಕುಲಿಡೆ ಅಂದೆ ಬಂಡಿತಾರೆ ಎಂಕಿಪ್ಪುನು ಬೇ ಒರಿ ಆನ ಮಗೆ ಮಾತ್ರ ಬೇ ಕೆಲವು ದಿನ నుంచి ಏಡಲ ವಾತಿರ್ಜಿ ಓಲ್ ತುಂಡಲ ದೈನಾಡೊಂದಿಪ್ಪೆ ಬೊಕ ಯಾನ್ ನಿಕ್ಲೆ ಕಡೆಂಚಿನ ಬನ್ನಿ ಯಾನ್ ನಿಕ್ಲೆಗ್ ನೀರು ಬೇತನೆ ಬಂಡಿನತೆ ಎಂಜಿನ ಬೇತನೆ ಬನ್ನಿನಿ ಯಾನ್ ಬನ್ನಿ ನಾವೇನೆ ದೈವ ದೇವರಿತಿನ ಇಲ್ಲಡು ನಿಗುಲು ತೊಲಸಿ ಕಟ್ಟೆ ದಯ ಪಾಡ್ದಿಜಾರು ಅವು ಈ ಆನಗ ಬೈದಿನ ದೋಷ ಬರ್ಪಿ ತಿಂಗಳು ಎಂಕ್ಲೆನ ಕೇಶಾಗ್ ಮದಿಮೆ ಐಕ್ ಎಂಕುಲೆ ತುಳಸಿ ಅಟ್ಟನ್ ದೆಪ್ಪದಿನಿ ತುಳಸಿ ಪಂಡ ದಾದ ತುಳಸಿ ಪಂಡ ಲಕ್ಷ್ಮಿ ಇನಿ ಆ ಲಕ್ಷ್ಮಿ ಇಲ್ಲು ಜೊತೆ ವಿದಾಯ ಪೋತಾಳು ಬೊಕ್ಕ ಎಕಾಡು ಪಂಡರೀರು ಬೇತೆ ಜಾತ ಪೋತಾರ ಅಂದ್ಕೊಂಡದು ನಿಗುಲು ತುಳಸಿ ತೆತ್ತಿನ ದೈನ ಓಲ್ ನಡ್ತಾರು ಅವೇನು ಕಂಗದ ತೋಟ ತೀರ್ಥ ನಡ್ತಾ ನಿಗುಲ ಕಂಗದ ದೈ ತುಳಸಿಗೆ ಪರಜಾತಿ ಆ ಪೂಜಾ ಅಲೆ ತಿರ್ಗೈನಿ ನೀನು ಬೊಕ್ಕ ತೂವಣೆ ನಮ್ಮ ಓಣಪ್ಪ ಇಂದ ಇತ್ತೆ ಮುಲ್ಪ ಗುಂಡಿ ಎತ್ತು ಒಂಜಿ ತುಳಸಿ ನಡುಡು ಕೇಂಡ ತುಳಸಿ ಅಪ್ಪನೆ ನೆಲೆ ಅವಡು ಮುಲ್ಪನೆ ಗುಂಡಿ ದಪ್ಪಲೆ ಮೋನಪ್ಪ ಒಂಜಿ ಕೊಟ್ಟುಕನ ಗುಂಡಿ ದಪ್ಪಡಿಗೆದ ಗರ್ಪಡು ಗರ್ಪಡು ಮೋನಪ್ಪ ಅಲ್ಪ ಗರ್ಪಡ್ಜಿ ಮಾರೆ ಅಲ್ಪ ತಂಡಸ ಪೈಪ್ ಹೋತಿನತ ಮಾರೆ ಎಲ್ಲ ದಾನೆ ನೀರು ಬತ್ತೊಂದು ಗುಡ್ಡೆ ಹೋಪನು ಹೊಸ ಉಂಡಿಗೆತ್ತ ಎಣ್ಣೆ ಗುರುವಾಯರಪ್ಪ ಎಂಕಿತ್ತೆ ಹೊಸ ತೋಜಿ ನಿಂದು ಏನ ಸೂರಿಂದಲೇ ಇಂದ ಇಂದ ಒಂಜೆ ಹೆಜ್ಜೆ ದುಂಬು ಪೋದು ಮೂಜಿ ಪೀಟಿ ಎದುರು ಪೋ ಗೆಂದ್ಯಪ್ಪೋ ಗೆಂದ್ಯ ಗೆಂದ್ಯ ಪಪ್ಪ ಇನಿ ಗೆಂದ್ಯ ಸಮಾಧಾನ ನೀನಿ ಇನಿಕ್ ಬರ್ತಿ ಒಂಜಿ ಸಾರ ಅಂಡ್ ಅಂದ ಕೇಶವರೇ ನಿಜವಾದ್ಲ ಇರ್ ಗೆಂದ್ಯಾರು ಎಂಚಿನ ಸರ್ ವರ್ಮನುತ್ತ ಸ್ವಲ್ಪ ತೊರ್ಂಬದೈ ನಡೆದಿತ್ತೆ ಸಾರೋ ಕಾಲಿ ಒಂಜಿದೈ ಬಾಕಿ ಪುನಗ ಈ ರಕ್ಕ ಸೇರ್ ಓಲಿ ತೆರದಾನ ಏನನ್ನು ಒಯ್ತೊಂದು ಬತ್ತೀರು ಸತ್ಯ ಅನ್ಪ ಸರ್ ಎನ್ನ ಅಮ್ಮೇರ್ ಮಿನಿ ಗುಂಡಿ ದೆಪ್ಪುನತ್ತುಂಡ ಎನ್ ಗ್ಯಾರಂಟಿ ನೀ ಸೋತು ದೇವತ ಧರ್ಮ ನಿಕ್ಲಗ ನಾಚಿಗೆ ಇಟ್ಟದೋಡು ಮೋನಪ್ಪ ಮುಕುಲ್ ದಾದ ಬಾತಿರ್ನು ಮಾರೆ ಉಮ್ಮ ಮೋನಪ್ಪಣ್ಣ ಇರಗಿತ್ತೆ ಒಂಜಿ ಸತ್ಯ ಸಂಗತಿ ಬಂತೆ ಸತ್ಯ ಸಂಗತಿಯ ಅಂದು ಮೋನಪ್ಪಣ್ಣ ಈರ್ ನಮಗೆ ಕೇಶವರು ಎಂಕಲ ಅರಣ್ಯ ಇಲಾಖೆ ಆಫೀಸರ್ ಅಂದು ಅವು ಮಾತ್ರ ಗೊತ್ತಿದ್ದೀನಿ ಮೋನಪ್ಪಣ್ಣ ಈರ್ನ ಮಗಿ ಎಂಕಲ್ನ ಆಫೀಸ್ ಒಂಜಿ ಹಳ್ಳಿಗೆ ಜಪ್ಪುವೆ ಜನಕ್ಲೆಗೆನ್ನ ಸಂದೇಶವನ್ನು ತೆರಿಪಾವೆ ಪಂಡದು ಎಂಕಲ್ಡಾರು ಸವಾಲು ಪಾಡ್ದಿತ್ತೀರು ಆಂಡ ನಿಕ್ಕಲು ಆಯನ ಅರ್ಥ ಮಾಲ್ತೊಣಿಜಾರು ಬೇತನೆ ರೀತಿಡು ಆಗ ಹಿಂಸೆ ಕೊರಿಯಾರು ಐಕಾಯೆ ಬಜಗೊಳಿದ ಕಾಡ್ಡು ಪೋದು ದೈನಾಡೊಂದಿತ್ತೆ ಒಂಜಿ ಸಾರಗು ಒಂಜಿ ದೈ ಕಮ್ಮಿ ಇಪ್ಪುನಗ ಆ ಕಾಡ್ಲ ಆಯನ ಪತೊಂದು ಬತ್ತಾರೆ ಅಂಚಂಡ ಒಂದು ಪೂರ ನಿಗ್ಲತ್ತೆ ನಾಟಕನ ನಾಟಕತ್ತಿ ಮೋಣಪ್ಪಣ್ಣ ಒಂದೊಂಜಿ ಸಂದೇಶ ಎಂಚು ಸಂದೇಶ ನಿಗ್ಲ ನಿಗ್ಲ ಸಂದೇಶ ಎನ್ನ ಮಗಕ್ಕೆ ಭಯ ಬರಂದ್ಲೇಕಾದ ಪ್ರಕೃತಿ ಹಾಲಾತಂಡು ಗಾಲಿ ವಿಷ ಆತಂಡು ನಮ್ಮ ಸರ್ಕಾರ ದಿನೋರ್ ದಿನ ಕೋಟ್ಯಾಂತರ ರೂಪಾಯಿ ಖರ್ಚು ಮಾಡ್ತಂಡಲ್ಲ ಇನಿ ನಮ್ಮ ಪರಿಸರ ಗಿಡ ಮರ ಕುಲು ಪೂರ ನಾಶ ಒಂದುಂಡು ಸರ್ ಅಂಚಂಡ ಯಾನ್ ಬತ್ತಿನೆಟ್ ಒಂಜಿ ನಿಕ್ಲೊಂಜಿ ಸಮಸ್ಯೆ ಒಂಜಿ ಪರಿಹಾರ ನತ್ತಿ ಈತ ಮಾತೊಂಜಿ ಮಲ್ತಿಬೇಕು ಎಂಕೊಂಜಿದಲ್ಲ ವ್ಯವಸ್ಥೆದಲ್ಲ ಒಂಜಿದಲ್ಲ ಮಲ್ಪುಜಾರಡು ವ್ಯವಸ್ಥೆನಾ ಹಿರಿಯ ಮಲ್ಪ ವ್ಯವಸ್ಥೆದಾಗಿ ಅಲ್ಲ ಪತ್ಲೆ ಮೇ ಪ್ರಕೃತಿ ಮಾತನ ಮಟ್ಟೆಲ್ಡು ಪುಟ್ಟುದು ಬಲತಿನಕುಲ್ ನಮ ಗಿಡ ಮರಕ್ಲೇನು ಒರಿತುಂಡ ಪ್ರಕೃತಿದ ಸಮತೋಲನ ಒರಿ ಉಂಡು ಇಜಿಂದ ನಮ್ಮ ಭೂಮಿ ಸರ್ವನಾಶ ಆಪುನ್ ಖಂಡಿತ ಪ್ರಕೃತಿ ಒರಿಪುಲೆ ನಿಕುಲ್ಲ ಬದುಕಲಿ. ಕುಸಲ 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 ಕುಸಲಿಯೇ ಉಂದು ಕುಸಲ ಕುಸಲಿಯೇ ನಮ್ಮ ಜೀವನಡ್ ಒಂಜಿ ಕುಸಲ ಗೊಬ್ಬಿಯೇ. ಹೇ ಕುಸಲ ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ ನಮ್ಮ ಜೀವನಡ್ ಒಂಜಿ ಕುಸಲ ಗೊಬ್ಬಿಯೇ. ತುಳುನಾಡು ನಡಪಿನ ಕುಸಲ ಉಂಡಿಯೇ, ತುಳುನಾಡು ನಡಪಿನ ಕುಸಲ ಉಂಡಿಯೇ, ನಮ್ಮ ಮಾತಿರ್ಲ ಮೂಲು ಕುಸಡು ಉಪ್ಪುಗಯೇ. ಕುಸಲ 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 ಕುಸಲಿಯೇ ಉಂಡು ಕುಸಲ ಕುಸಲಿಯೇ ನಮ್ಮ ಜೀವನಡ್ ಒಂಜಿ ಕುಸಲ ಗೊಬ್ಬಿಯೇ.